ಅನಿಲ್ ನಮಸ್ಕಾರ. ನಮಸ್ಕಾರ. ಎಂಚೊಲ್ಲಯ್ಯ? ಸೌಖ್ಯ ಮಾರ್ಯ. ತಾನೇ ಮಂಡೆ ಚೆಡುಲ್ಲ ಮಂಡೆ ಬೆಚ್ಚ ಮಾರ್ಯ. ಈ ಕೊರೋನಾ ಬದದ ಕೈಟ್ ಕಾಸಿಜ್ಜಿ ಒಂದಿ ಕಡೆ ಬೇಲೆ ಅಲ್ಪಣ. ಕೊರೋನಾಕ್ಕೆ ಪೋಡಿರ ಬಲ್ಲಿ ಮಾರೆ ಐತೊಟ್ಟಿಗೆ ಬದುಕೆ ಕಲ್ಪು. ಅವ್ ನಮ್ಮ ಮಾಮಿನ ಮಗಲ ಮಾರ್ಯ. ಅಂಚತ್ಯ ತುಲ ಈ ಕೊರೋನಾ ಬತ್ತಿಗೆ ಸಮಯ ಉಂಡು. ಇನ್ನು 4 ತಿಂಗಳಾಯ್ಜ. 4 ತಿಂಗಳಾಯ್ಜ. ನಾನು ಈ ಡಾಕ್ಟ್ರು ವಿಜ್ಞಾನ ಪುರ ನಮ್ಮುಂಡತ್ತ ಕಮ್ಮಿ ಒಂಜಿ 6 ತಿಂಗಳು ಪೋಯ್ಯ ಮರದ. ಅವು ಸರಿ ಪಂಡ ಮಾರ್ಯ. ಆತ್ ನಟ ಈ ಕೊರೋನಾದೊಟ್ಟಿಗೆ ಬದುಕಿರ ಕಲ್ಪುಡಿಯ ಮರ್ಲ ಅವು ಸೀಕ್ ಮಾರ್ಯ ಸೈಪೇರಿಯಾ ಐಕ್ಯ ಅನ್ಪುಣ್ಯ ಈ ಕೊರೋನಾಕ್ಕೆ ಪೋಡಿರ ಬಲ್ಲಿ ಬಂದು ಈ ಪೋಡಿ ಜನ ಮಾರ್ಯ. ಯಾನ್ ಪೋಡುಜಿ ಎಂಕ ಅಭ್ಯಾಸ ಆತುಂಡು. ಅವಿಂಚ ನಿಕ್ಕ ಮದ್ಮೆ ಆತ್ ಜತ ಇಂಕ ಮದ್ಮೆ ಆತುಂಡು.